ಎಂಚುಂಡು? ತುಂಡಾಗ್ಬಿಡ್ತೀನಿ ಎಲ್ಲ. ಮತ್ತೆ ಪನೋಡು ಒರಿ ಒರಿ ಎಂಚುಂಡು? ನಾರಾಯ ಮಗುರು. ಹಾಯ್ ಮಾತೆರೆಗ್ಲ, ಇನಿ ನಮ್ಮ ಕಸಿನ್ ನಕ್ಲೊಟ್ಟಿಗೆ ನ್ಯಾಚುರಲ್ಸ್ಗೆ ಐಸ್ ಕ್ರೀಮ್ ತಿನ್ರೆ ಅಂದ್ ಬೈದ. ಇಂದು ಉಪ್ಪುನಿ ಎಲೆಕ್ಟ್ರಾನಿಕ್ ಸಿಟಿ ಬ್ಯಾಂಗ್ಳೂರ್ಡು. ಮೊಕಲ್ನ ಐಸ್ ಕ್ರೀಮ್ ಮಸ್ತ್ ಫೇಮಸ್. ಸೊ ಇತ್ತೆ ನಮ ಉಲಾಯಿ ಪೋಯಿ ದಾದ ಮಾತ ಉಂಡುಂದು ತೂಕ. ಮೊಕಲ್ನ ಮಸ್ತ್ ಫ್ಲೇವರ್ಸ್ಲ ಉಂಡು. ಮೊಕಲ್ನ ಕುಡ್ಲಡ್ಲ ಉಂಡು ಐಸ್ ಕ್ರೀಮ್ಸ್. ಸೊ ನಮ ಇತ್ತೆ ಚೂಸ್ ಮಂತೊಂದುಲ್ಲ, ಬೋಡು ಎರೆಗ್ ಎರೆಗ್ ದಾದ ಅಂದ್ ತೂಕ. ಮಸ್ತ್ ವೆರೈಟೀಸ್ ಉಂಡು. ಫುಲ್ ನ್ಯಾಚುರಲ್ ಆದೇ ಉಪ್ಪುಂಡು, ಟೇಸ್ಟ್ ಕೂಡಲ. ಮೊಕುಲನಟ. ಬರ್ಬೋದು. ಪೂರ ಕೋಣ ಪಪ್ಪ ಪೂರ ಕೋಣ. ಅಲ್ಲ ಅಲ್ಲ, ಪೂರ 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 ಕೋಣೆ ಕೋಣೆ. ಹೂವಿಂದು ತಂಡರ್ ಕೊಕೊನಟ್, ತಂಡರ್ ಕೊಕೊನಟ್. ಇರ್ನಲ್ಲ ಒಂಜಿ ಫೋಟೋ ಒಂದೇ ಪ್ಲೇಟ್. ಮ್ಯಾಂಗೋ ಫಸ್ಟ್ ಕೊರಿಯರ್. Mango ಇನ್ನೇಂಚಿನ ಪೆಲಕಾಯಿ. ಪೆಲಕಾಯಿ. ಮೊಕ್ಕಲ್ ಸೀಸನ್ ಎಲ್ಲ is like ಮನ್ಪುನ ಫುಲ್ ಟೈಮ್ ಸೀಸನ್ ಅಲ್ಲಿ ಇಚ್ಚು. ಎಂಚುಂಡು? ಸೂಪರ್. ಎಂಚಿ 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 ಎಂಚಿ? ಸೂಪರ್ ಬನ್ನಿ. ಎಂಚುಂಡು? ನೀರು ಮುರಿದು ಬಂದ. ಎಂಚುಂಡು? ಎಂಚುಂಡು? ಹ್ಯಾಂಡ್ ಶೇಕ್ ಮಂಪಲ್ಲೆ ಎಂಚೋಡು. ನನ್ನ ವಾಟರ್ ಬಚ್ಚಂಗಾಯಿ. ಬಚ್ಚನ್ಕಾಯಿ. ಯಾರು ಬಚ್ಚಕಾಯಿ? ಅವು ಅಲ್ಲೇ ಅರ್ಧ ತಿಂದ. ಅವು ಕೂಡ ಬರ್ಪುಡು. ಎಂಚ? ಹಾಂ. ತುಂಡಾಗ್ಬಿಡ್ತೀನಿ ಎಲ್ಲ. ಮತ್ತೆ ಪನೋಡು ಒರಿ ಒರಿ ಎಂಚುಂಡು? ನಾರಾಯ ಮಗುರುಜಿ. ಸೂಪರ್ ಬಲ್ಲೆ, ಸೂಪರ್. ಇಲ್ಲ, ಫ್ಲೇವರ್ ಫ್ಲೇವರ್ ಬಂದು. ಅಂಜೀರ್ ಬಶೋಕು ಎಡು ಎಡು ಬಶೋಕು. ಇಲ್ಲ ಇಲ್ಲ. ಸೂಪರ್ ಬಲ್ಲೆ, ಸೂಪರ್ ಸೂಪರ್ ಬಲ್ಲೆ, ಸೂಪರ್. ದಿವ್ಯಾ ಬಂದ್ ದಿವ್ಯಾ. ಬೊಂಡ. Super Jack. Nice nice. ಹಾಂ. Jack fruit super nice. Nice. ನಾವು ವಾಟರ್ ಮೆಲನ್ ಫೋಕಸ್ ಮಾಡ್ತೀವಿ, ಫೋಕಸ್ ನಡು ಬರ್ತೀವಿ ವಾಟರ್ ಮೆಲನ್. ಚೇಂಜ್ ಆಪುಡು, ಮುಸುರು ನಿಂಚೆ ಚೇಂಜ್ ಆಪುಡು. ಅಲ್ಪ ಈ ಹೊಸದ.